ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿಗಲಿಗಿನೆ ಚಿಕನ್ ಡೋನಟ್ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ. ಚಿಕನ್ ಡೋನಟ್ ಮಲ್ಪರೆಗ್ ಏನ ಪೂರಗೆ ತೊಂದೆನು ಪನ್ಪೆ. 3 kg ದತ್ತೆ ಚಿಕನ್ ಒಂದು ಚಿಕನ್ ಎಡ್ಡೆ ಕ್ಲೀನ್ ಮಲ್ತಿಗೆ ತಂದೆ ಬೋನ್ಲೆಸ್ ಚಿಕನ್ ಎಲು ಇಜ್ಜಿನೆಟ್ ಇತ್ತೆ ಕಾಯಿ ಮುಂಚಿ ಖಾರಕ್ಕೆ ಬೋಡಿತ್ತಿನ ತುಂದಿಗೆ ತೊಂದ್ಲೆ ಯಾನ್ ಒಂಜಿ 4 ಕಾಯಿ ಮುಂಚಿ ನಿಂಚ ಕಟ್ ಮಲ್ತಿಗೆ ತೊಂದಿನಿ. ಶುಂಠಿ ಒಂಜಿ ತುಂಡು, ಪುದೀನ ಒಂಜಿ ಚೂರು, ಜೈನಾ ಜೀರೆ ಆತೆ ಚೂರು ಕೊತ್ತಂಬರಿ ಸೊಪ್ಪು, ರೆಡ್ ಬಟಾಟೆಗೆ ತೊಂದೆನೆ, ಒಂಜಿ ಮಲ್ಲ ನೀರುಳ್ಳಿ, ಐನ ಜೆಸಳೆ ಬೆಳ್ಳುಳ್ಳಿ ಬಕ್ಕ ಬ್ರೆಡ್ ಕ್ರಮ್ಸ್ಗೆ ತಂದೆ. ಇತ್ತೆ ಶುಂಠಿನ ಮಿಕ್ಸಿ ಜಾರ್ ಪಾಡುಂಡೆ, ಕಾಯಿ ಮುಂಚಿ ಪಾಡುನೆ, ಬೆಳ್ಳುಳ್ಳಿ, ನೀರುಳ್ಳಿ, ಪುದೀನ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು, ಒಂದು ಈತೆನ ಒರೆಯನ್ ಗ್ರೈಂಡ್ ಮಲ್ತೊಂಡೆ, ಚಿಂಚ ಗ್ರೈಂಡ್ ಮಲ್ಕೆ ತಂದೆ. ನನ ಎಣ್ಣೆಗೆ ಇತ್ತೆ ಚಿಕನ್ ಪಾಡುಂದಿಲ್ಲ. ಚಿಕನ್ ಪಾಡಿನ ಚಿಕನ್ ಚೂರ್ಲ ನೀರಿಪ್ಪರೆ ಬಲ್ಲಿ ನೀರಿನ ಸರಿ ಉಂಟು ಪಾಡಲೆ ಫಸ್ಟ್ ಟೈಮ್ ಮುಂಚಿ ಪೂರ ಸಣ್ಣ ಮಲ್ತಿಗೆ ತೊನ್ನಿ ಪೂರ ಸರಿ ಮಿಕ್ಸ್ ಆಯ್ಜಿಡ ಸಣ್ಣ ಆಯ್ಜಿಡ ಮುಂಚಿ ಪಕ್ಕ ಶುಂಠಿ ಇಡೀ ಇಪ್ಪುಂಡು ಐಕ್ಯಾನ್ ಸುರುಟ್ ಪೇಸ್ಟ್ ಮಲ್ಗೆ ತೊನ್ನಿ ಆಯ್ತಾ. ಇತ್ತೆ ಬಟಾಟೆ ಪಾಡ್ಬೇಕು. ಬಟಾಟೆ ಬೇಯ್ಪಾದಿನ ಬಟಾಟೆ ಒಂದು ಒಂದೆನ್ನ ಸಣ್ಣ ಕಡೆದಿಗೆ ತೊಂದೆ ಇಂಚ ಸಣ್ಣ ಕಡೆದಿಗೆ ತೊಂದೆ ಪೂರ ಸರಿ ಮಿಕ್ಸ್ ಆತಂಡು ನೆಕ್ಕಿತ್ತೇನು ಬ್ರೆಡ್ ಕ್ರಮ್ಸ್ ಪಾಡುವೆ. ಬ್ರೆಡ್ ಕ್ರಮ್ಸ್ ಇತ್ತೆ ನಮ್ಮ ಮಿಕ್ಸ್ ಮಲ್ಪನ ಪಾಡ್ನೆಟ್ಟು ಒಂದು ಎಣ್ಣೆಗೆ ಪಾಡಿನ ಬುಡುಪುಜಿ ಚೂರ್ಲ ಉಪ್ಪು ಪಾಡಿ ರುಚಿಗೆ ಬೋಡಿತಿನದ. ಇತ್ತೆ ಅದನ್ನು ಸರಿ ಮಿಕ್ಸ್ ಮಲ್ಪೆ. ಸರಿ ಮಿಕ್ಸ್ ಮಲ್ತಿಗೆ ತಂದು ನಡೆಗೆ ಚೂರು ಎಡ್ಡೆ ಮುಂಚಿದ ಪುಡಿ ಪೆಪ್ಪರ್ ಪೌಡರ್ ಅವೇನು ಪಾಡುವೆ ತೇಪಣ ಒಂಚೂರು ಖಾರಲ್ಲ ಆಯ್ತಾ ಹೊಡ್ಕೊಂಡು ಸರಿ ಪೂರೆಲ್ಲ ಮಿಕ್ಸ್ ಆತಂಡು ಮತ್ತು ಒಂಚೂರು ಪ್ಲೇಟಿಗೆ ಬಟರ್ ಪೇಪರ್ ಪಾಡ್ದಿಗೆ ತಂದೇನೆ ಮತ್ತು ಡೋನಟ್ ಶೇಪ್ ಕೊರ್ಪನ್ನಿಕ್ಕೆ ಇಂಚ ಶೇಪ್ ಮಲ್ಪಡು. ಒಂದ್ಸರಿ ಇತ್ತೆ ಬಟರ್ ಪೇಪರ್ ಗಿಂಚ ಉಲ್ಟಾ ಕಂತಿಗೆ ಎತ್ತನೆ ಸೈ ಎಡ್ಡೆ ಬರ್ಪುಂಡು ಅಂಚ ನಾನು ಕುಡಿದು ಮಲ್ಪೆ. ಇನ್ನು ವಿಡಿಯೋ ಪ್ರತಿಲೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಹೇಗೆ ಸಬ್ಸ್ಕ್ರೈಬ್ ಮಲ್ಚಿರಾಗ ಸಬ್ಸ್ಕ್ರೈಬ್ ಮಲ್ಪಲೆ, लाइक शेप करो निक उड़ंचिला निक्के पाडवे. ತೆಕ್ಕುಡೊಂಚಿ ಮಂತಿಗೆ ತಂಡೆ ಅಂಚಿನ 4 ಮಲ್ತದಿಗೆ ತಂದೆ. ಉದಿನೆತ್ತೆ ಅನ್ನೋ ಒಂಜಿ ಅರ್ಧ ಗಂಟೆ ಫ್ರಿಜರ್ ದೀಪೆ ಅದಾಗೊಂದು ಕಡಕ್ ಆದ ಎಡ್ಡೆ ಬರ್ಕೊಂಡು ಇದನ್ನಕ್ಕೆ ಚಟ್ನಿ ರೆಡಿ ಮಲ್ಪುಗ. ರೆಡ್ ಹೆಸರು ಬೆಳ್ಳುಳ್ಳಿ ಪಾಡುಂಡೆ, ಚೂರು ಕೊತ್ತಂಬರಿ ಸೊಪ್ಪು, ಒಂಜಿ ಕಾಯಿ ಮುಂಚಿ,
ಬೊಕ್ಕ ಪುದೀನಲ ಕೊತ್ತಂಬರಿ ಸೊಪ್ಪು ಸಾರಿ ಅನೆ ಕಡೆ ಕೊತ್ತಂಬರಿ ಸೊಪ್ಪು ಉಂಡೆ ಫಸ್ಟ್ ಪುದೀನ ಪಾಡ್ದಿನಿ ಶುಂಠಿ ಪಾಡಂಡೆ ಚೂರು ಪುಳಿ ಚೂರು ಉಪ್ಪು ಮತ್ತೆ ಚಟ್ನಿ ಮಲ್ತದಿಗೆ ತಂದೈತೆ ಇಂಚ ಚಟ್ನಿ ಎಲ್ಲ ರೆಡಿ ಆಯ್ತಂಡ ಮತ್ತೆ ಒಂಚು ಬೌಲ್ಗೆ ತಂದೆ ಆಯ್ಕಿತ್ತೇನು ದೊಡ್ಡ ತಿತ್ತಿ ಉಡಿದ ಪಡ್ವೆ ಪೆಪ್ಪರ್ ಪೌಡರ್ ಎಡ್ಡೆ ಮೆಣಸಿನ ಪುಡಿ ಚೂರು ಉಪ್ಪು ಪೂರನ್ನ ಸರಿ ಮಿಕ್ಸ್ ಮಾಡ್ಕೊಡು ಸರಿ ಮಿಕ್ಸ್ ಮಾಡ್ತೀವಿ ಒಂದು ಸೈಡ್ ಬ್ರೆಡ್ ಕ್ರಮ್ಸ್ ಲಾಗಿತ್ತಂದೆ ಜೆ ಪ್ಲೇಟೆಡ್ ಡೋನಟ್ ಮಲ್ತಿದ್ದೀನಿ ನಾನು ತೆತ್ತಿಗೆ ಪಾಡೊಂದಿಲ್ಲ ರೆಡ್ ಸೈಡ್ ಎಲ್ಲ ಸರಿಟ್ ತೆತ್ತಿಡಿಂಚ ಕವರ್ ಮಲ್ಪೊಡು ಒಂಚು ವೇಳೆ ತೆತ್ತಿ ಇಜ್ಜಿಂದ ಅಂಡಲ ಬ್ರೆಡ್ ಕ್ರಮ್ಸ್ ಮುರುಕದ್ ಬುಂಡಲ ದಾಲ ಒಂದು ಹಾಲಾಪುಚಿ ಲಾಯ್ಕೆ ಆಪುನೊಂದು ತೆತ್ತಿ ಇತ್ತಂಡನೆ ಕೂಡ ಇಂಚು ತೆತ್ತಿಡು ಮುರುತಿದ್ ಬುಂಡ ಮಸ್ತ್ ಟೇಸ್ಟ್ಲಂತೆ ಡಿಫ್ರೆಂಟ್ ಬರ್ಪುಂಡು ನಾನು ಎಣ್ಣೆಲ್ಲ ಒಂದು ಸೈಡ್ ಬೆಚ್ಚ ಅವರಿದ್ದಿದ್ದೆ ಎಣ್ಣೆಲ್ಲ ಬೆಚ್ಚ ಒಂದು ಬೈದನೆ ತೆಗೆನ್ ಪಾಡು ಒಂದಿನ ಮುಂಚೆ ನಾನು ಕುಳಂಜನ್ನ ಮಲ್ತದು ಎಣ್ಣೆಗೆ ಬಿಡ್ತೆ ಚೆನ್ನಾಗಿ ಒಂಚೂಂಜೆ ಅದು ಎಣ್ಣೆಗೆ ಫ್ರೈ ಆಗಿ ಪಾಡ್ದೆ ಒಂದು ಸೈಡ್ ತಿರುಗಾದ ಪಾಡ್ವೆನು ಚೆನ್ನಾಗಿ ಮೀಡಿಯಮ್ ಗ್ಯಾಸ್ ತಿಂದ ಕಾಯಿ ಅವಡು ಗ್ಯಾಸ್ ಫಾಸ್ಟ್ ದಿಂದ ಕರೆಂಟ್ ಉಂಡು ಫಸ್ಟ್ ಪಾಡ್ದಿನಿ ತೆಗಿಪ್ಪನ್ನು ಚೆನ್ನಾಗಿ ಕೂಡ ರೆಡ್ಲ ಒಂದು ಕಾಯ್ದುಂಡು ಇಂಚ ಕಲರ್ ಬನ್ನಾಗ ಎಪ್ಪಡು ಗ್ಯಾಸ್ ಫಾಸ್ಟ್ ದಿಂದ ಕರೆಂಟ್ ಉಂಡು ಉಲ್ಲಾಡ್ ಬೇಯ್ದಿಪ್ಪೂಜಿ ತೆಂಚಕಾಯಿ ದಿನಕ್ಕೆ ಕುಡೋರ ಪಾಡ್ವೆ ಫಸ್ಟ್ ಪಾಡ್ನಾಗ ಮಾತ್ರ ಎಣ್ಣೆ ಫಾಸ್ಟ್ ಇಪ್ಪಡು ಒಂದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಮಾತ್ರೆಗಳ ಇಷ್ಟಲ್ಲ ಹಾಕೊಂಡು ಗ್ಯಾಸ್ ಫಾಸ್ಟ್ ಇದು ಕಾಯಿ ಚುನ್ನ ಚುನ್ನಾಗಿ ದಿಲೆ ದಾಯಪಂಡ ಹೊರಾನೆ ಕರೆಂಟ್ ಪೋಪುಣ ಒಂಜಿ ಸೈಡ್ ಸರಿಯಾದ ಉಳ್ಳಾಡಿ ಬೇಯ್ಪುಜಿ ತಂದಲೆ ಸರಿ ಕಾಯ್ದು ಒಂಜಿ ಸೈಡ್ ನನ್ನ ಮೂತದ ಪಾಡೋದಿಲ್ಲ
ಇತ್ತೆ ಪಾಡ್ನೇಗೆ ನೆಕ್ ಬ್ರೆಡ್ ಕ್ರಮ್ಸ್ ಪಡಿಸಿ ಖಾಲಿ ತೆತ್ತಿನ ಮುರ್ಕಾರ್ ಪಡೆದು ಮುಂಜಿ ಮತ್ತು ಸರಿಯಾದ ಕಾಯ್ದನ್ನು ರೆಡ್ ಸೈಡ್ ಎಲ್ಲ ನನಗೆ ಇಪ್ಪೈತೆ ನಡು ಬಕ ಚಟ್ನಿ ರೆಡಿ ಆತಂದ್ರೆ ನಿಕ್ಕುಲು ಇಂಚ ಟ್ರೈ ಮಾಡ್ಕೊಳ್ಳೇವರ ಇಂಚ ಆತನ ಬಂದಂತ ಜಾಂಡಿಲ್ಲ ನಿಕ್ಕಲು ಓಕೆ ಬಾಯ್.